ಮಾತ ಇಷ್ಟ ಮಿತ್ರರಿಗೆ ಅರ್ತಿ ಬಿರ್ತಿದ್ದ ನಮಸ್ಕಾರ ಯಾನು ನಿಕ್ಲೇನ ಅರುಣ್ ಉಳ್ಳಾಳ್ ಮುಖಿದ ಬಂದುಲೆ ತುಳುನಾಡುದ ದೈವಾರಾಧನೆ ಪನ್ಪುನವು ತೂಯೇರ ರಂಜನೀಯವಾಯಿನ ಇಜಿನ ಪಾತೆರಗು ಮಾತ್ರ ಸೀಮಿತಾಯಿನಂಚಿನ ಒಂದು ಸರಳ ಪೂಜಾ ವಿಧಾನ ಅತ್ತು ಅವು ದೈತಾರಾಧನೆ ಮುರ್ಗೋದಾರಾಧನೆ ಪ್ರಕೃತಿ ಆರಾಧನೆ ಶಕ್ತಿ ಆರಾಧನೆ ದೊಟ್ಟಿಗೆ ವೀರಾರಾಧನೆ ಪನ್ಪುನಂಚಿನ ವಿಶಿಷ್ಟ ಪರಿಕಲ್ಪನೆಯನ್ನು ಸೇರೋ ದಿನಂಚಿನ ಒಂಜಿ ಮಹಾ ಆರಾಧನಾ ಪ್ರಸ್ಥಾನ ಇಂಚಿತ್ತಿ ವೀರಾರಾಧನೆಡು ತುಳುನಾಡು ನೆಗತ್ತು ತೋಜುನಕಲು ಬೈದೆರ್ಲು ಕೋಟಿ ಚೆನ್ನಯ್ಯರನ್ನ ಆರಾಧನೆ ಮಲ್ಪುನ ಗರಡಿ ಅವು ಶಕ್ತಿ ಕೇಂದ್ರ ಭಕ್ತಿಗಳ ಉಡಲಿದ ಶಕ್ತಿಗಳ ಅವು ಚೈತನ್ಯ ಕೊರ್ಪುನ ಜಾಗೆ ಅಂಚಿತ್ತಿ ಗರಡಿಲು ತುಳುನಾಡು ಬೋಡಿತಿನತ ನಮ್ಮ ತೂಯರೆ ಎತ್ತಿಕೊಂಡು ಐಟ್ ಬಾರಿ ಮುಖ್ಯವಾಯಿನ ಒಂಜಿ ಗರಡಿ ಅವು ಪಲಾರಗೋಡಿದ ಗರಡಿ ಬೆಳ್ತಂಗಡಿ ತಾಲೂಕುಡು ಮರೋಡಿ ಪನ್ಪುನ ಗ್ರಾಮ ಉಂಡು ಆ ಗ್ರಾಮಡು ತಾಳಿಪಾಡಿ ಪನ್ಪುನ ಜಾಗೆ ಆ ತಾಳಿಪಾಡಿಡು ಪಲಾರಗೋಳಿ ಪನ್ಪುನಂಚಿನ ಒಂಜಿ ಗರಡಿ ಆ ಗರಡಿಡು ಈ ಸಲ ಬಾರಿ ಮಲ್ಲ ಗೌಜಿ ಬ್ರಹ್ಮಕಲಶ ಉಚ್ಚಯ ಅವು ಫೆಬ್ರವರಿ ತಿಂಗೊಲ್ದ 15ನೇ ತಾರೀಕು ಎಲ್ಲೊಂಜಿ 15ನೇ ತಾರೀಕುದ ಸೋಮವಾರದಾನಿ ಕಡೀರಾಪುಂಡು ಅವೇ ವಾರ 18ನೇ ತಾರೀಕು ಗುರುವಾರದಾನಿ ಅಕೇರಿ ಹಾಪುಂಡು ಈ 15 ತಾರೀಕು ಹಿಡಿದು 18ನೇ ತಾರೀಕು ಮುಟ್ಟ ಫೆಬ್ರವರಿಡು ನಡಪುನಂಚಿನ ಬ್ರಹ್ಮಕಲಶ ಉಚ್ಚೆಗೆ ನಿಖಲು ಮಾತೆರ್ಲ ಮಲ್ಲ ಸಂಖ್ಯೆಡು ಬರಡು ದೈವ ದೇವರನ್ನ ಪುಣ್ಯ ಪ್ರಸಾದನು ಸ್ವೀಕಾರ ಮಲ್ಪೊಡು ಕೊಡಮಣಿತ್ತಾಯೆ ಬೊಕ್ಕ ಬೈದೆರ್ಲೆನ ಈ ಬ್ರಹ್ಮಕಲಶ ಉಚ್ಚಯನು ಪೊರ್ಲು ಮಲ್ತು ಕೊರಡು ಒಂಜಿ ಹೊಸ ಇತಿಹಾಸನು ಪಲಾರಗೋಳಿದ ಗರಡಿಡು ಉಂಡು ಮಲ್ಪೊಡುಂದು ಪನೊಂದು ಮಾತೆರ್ಲ ಬರ್ಪರತೆ ಫೆಬ್ರವರಿ 15 18 ಮುಟ್ಟ ಪಲಾರಗೋಳಿ ಗರಡಿದ ಕೊಡಮಣಿತ್ತಾಯ ಬೈದೆರ್ಲೆನ ಬ್ರಹ್ಮಕಲಶ ಉಚ್ಚಯ ವರ್ಸಂತಿಗೆದ ನೇಮ